Hi friends, welcome back to my channel. ಕಾಣದ ಬೇಲೆ ಪುರ ಅದೆಂತ ಕೊಂಚ ಕುಡ್ಲಾ ಪೋರಣ್ಣಂದು ಪಿದಾಡ್ದ ಯಾನ್ ಲಾಯಕ್ಷಿತಲ್ಲ ಕುಡ್ಲಾ ಪೋಂದಲ್ಲ ಚೂರು ಬೇಲೆ ಉಂಡು ಎಂಕ್ಲೊಟ್ಟಿಗೆ ನನ್ನ ಮಗಲ್ಲ ಬರ್ಪಲ್ಲ ಅಲ್ಲಿಗೆ ಎಕ್ಸಾಮ್ ಇನ್ 10:30 ಅಲ್ಲ ಬರ್ಪಲ್ಲ ವರ್ಷ ಸ್ಕೂಲು ಪೋಯೆ ಎಂಕ್ಲೆ ಚೂರು ಎಲ್ಲಿಲ್ಲೇ ಶಾಪಿಂಗ್ ಇತ್ತಂಡು ಕೆಲಸ ಇತ್ತನು ಕುಡ್ಲಾಡಂಚ ಪಿದಾಡ್ನಿ ಇತ್ತೆ ಪಿದಾಡೋದು ಮೆಡ್ಡೆ ಬಲ್ಕಿರಿತ್ತನು ಇತ್ತೆ ಬರ್ಸ ಬರ್ಪಿಂತುಲ್ಲಿಗೆ ಜೋರು ಕತ್ತಲೆ ಪಾಡ್ದು ಬರ್ಸ ಬರೋದುಂಡು ಇನ್ನು ಲಿಶುಲ ಬರ್ಪೆ ಲಿಶುನಲ್ಲೇ ತಂಪೊಂದುಲ್ಲ ಲಿಶುಗು ಅಂಗನವಾಡಿಗೆ ರಜೆ ಮಂತದ ಲಿಶುನಲ್ಲೇ ತಂಪೋಪುನು ಬೊಕ್ಕ ತಿಕ್ಕು ಅಲ್ಪ ಅಂಡ ಶಾಪಿಂಗ್ ಮಂತಾಗ ವಿಡಿಯೋ ಮಂತಾರ ಅಂಡ ಮಲ್ಪುವೆ ಹಾಯ್ ಮಂಪುಲೆ ಹಾಯ್ ಮಂಪುಲೆ ಹಾಯ್ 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 ಮಂಪುಲೆ ಹಾಯ್ ಮಂಪುಲೆ ಲೈನ್ ಬಂಪದ ನಾನು ತುಲ ಬೇಟೇರ ಪಾಸ್ ಮಾಡ್ತಿರಲ್ಲ ಕಾರೆ ಪೋಪುಂಡೆ ಚಿನ್ನು ಇದು ಜೊತೆ ಎಂಕ್ಲು ಫಸ್ಟ್ ಮುಲ್ಪ ಡಿಮಾರ್ಟ್ಗೆ ಬತ್ತ ಅತ್ತಾವರ ಡಿಮಾರ್ಟ್ ಉಂಡತ್ತೆ ಅಡೆ ಬತ್ತ ಲಿಶುಗ್ಲ ಯಕ್ಷಿತಗ್ಲ ಚಪ್ಪಲ್ ಅವರ ಎತ್ತಣ ಅಂಚಗು ಚಪ್ಪಲ್ ತೊಂದುಲ್ಲೇರು ಲಿಶು ಮಾತ ಚಪ್ಪಲೆಲ್ಲ ತೊಂದುಲ್ಲೆ ಎಂಕ್ ಬಂದು ಅಂಚ ರಡ್ಡೆ ಯಕ್ಷಿತ ಚಪ್ಪಲ್ ತೆತ್ತೊಂಡಲ್ಲ ಲಿಶುಗು ಬಾರಿ ಖುಷಿ ಚಪ್ಪಲ್ ತೆತ್ತೊಂಡು ಪಾರ್ದು ಪಾರ್ದು ತೊಂದುಲ್ಲೆ ಹೂವಾಪುಂಡು ಬಂದು ಅವ್ವ ಅವ್ವ ಉಂದು ಅವ್ವ ಅಂದ್ಕೇನೊಂದುಲ್ಲೆ ತುಕಪ್ಪಾಡು ಹೂವ ಅವು ಗರ್ಲ್ಸ್ನ ಪಿಂಕ್ ಅವೇ ಅವ ಈ ಓಲ್ ಬಿಡ್ತು ಬೈದ ಅಂಚನೆ ಚಪ್ಪಲ್ ತೆತ್ತೊಂದಾಂಡ ನೆಟೆ ಮನಮಲ್ಲ ಬ್ಯಾಗ್ ಸಿಕ್ತನು ನಮ್ಗಿಂತ ಶಾಪಿಂಗ್ ಮತ್ತು ಪೊನಗೆ ಇಂಚಿನ ಬ್ಯಾಗ್ ಸೆಟ್ ಐತೆ ಪತ್ತೊಂಡು ಅಂಚ ಒಂಜಿ ಬ್ಯಾಗ್ ತೆತ್ತೊಂಡ ಬ್ಯಾಗ್ಲ ರೇಟ್ ಕಮ್ಮಿ ಇತ್ತು ನಿಕ್ 180 ರೂಪೀಸ್ ಅದಾನ ಇತ್ತು ಅಂಚನೆ ಬೆತೆ ಬ್ಯಾಗ್ ಸಿಕ್ತನು ಎಂಕ್ಲೆಗ್ ಒಂದೊಂಜಿ ಬ್ಯಾಗ್ ಬೋಡಿತ್ತು ಅಂಚ ಒಂಜಿ ಬ್ಯಾಗ್ ತೆತ್ತೊಂಡ ಅಲ್ಲೇ ಲಿಶುನ ಚಪ್ಪಲ್ ಅಂಚನೆ ಚೂರು ಗ್ರಾಸರಿ ತೆತ್ತೊಂಡ ಸೋನಾ ಮಸೂರಿ ರೈಸ್ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಅದೇ ಜಾಸ್ತಿ ಮಸ್ತ್ ದಾಲ ತೆತ್ತೊಂದುಜ ಮೊಲ್ತುಡ್ದಿತ್ತು ಎಂಕುಲು ಸಂಜೀವ ಶೆಟ್ಟಿದು ಸೇಲ್ ಪಾಡ್ತಿರೋದೆ ಆಷಾಢ ಸೇಲ್ ಅಂಚ ಸಾರಿ ತುಯ್ಯರ ಅಂದು ಬತ್ತ ಮೂಲಂಚನೆ ಎಂಕೊಂಜಿ ವರಮಹಾಲಕ್ಷ್ಮಿ ಒಂಜಿ ಸಾರಿ ಬೊಡಿತ್ತನು 1000 ಉಲಾಯ್ದ ಅಂಚನೆ ಯಕ್ಷಿತನ ಅಮ್ಮಗ್ಲ ಒಂಜಿ ಎಂತು ಪೋಪರತ್ತೆ ಒಂಜಿ 19 ಬಂದಿತ್ತೇರು ಅಂಚ ತೂಂದುಲ್ಲ ಮಸ್ತ್ ಎಡ್ಡೆ ಸಾರೀಸ್ ಉಂಡು ಎರೆಗ್ಲ ಸಾರಿ ದೆಪ್ಪರ ಪೋರೆತ್ತನ ಪೋಲಿ ಮಸ್ತ್ ಕಮ್ಮಿಗೆ ಪಾಡ್ದಿರು ಸೇಲ್ 600ಗೆ 500ಗೆ 450ಗೆ ಇಂದು ಪೂರ 450 ಇತ್ತು ನೆಟೆ ಇತ್ತೆ ಒಂದು ತೂಂದುಲ್ಲ ಅತ್ತೆ ಒಂದು ಪೂರ 450ಗೆ ಪೂರ ಇತ್ತನು ಅಲ್ಲಿ ಒಂದು ಪೂರ 550ಗೆ ಇತ್ತು ಏನು ತೂಂದುಲ್ಲತ್ತೆ ಲೆಮನ್ ಕಲರ್ದ ಪೂರ ಒಂದು ಪೂರ 550ಗೆ ನೆಟೆ ಅಂಚನೆ ಫಸ್ಟ್ ಫ್ಲೋರ್ಡು 1K 1200ಗೆ ಪೂರ ಡೆಡ್ ಸಾರಿ ಉಂಡು ನೆಟೆ 450 550 600 ಪೂರ ಸಾರಿ ಇತ್ತು ಯಾನ ನೆಟೆ ಒಂದು ಸಾರಿ ಇತ್ತು 600ಗೆ ನಿಕ್ಲೆ ಪಕ್ಕ ತೊಷ್ಪಾವೆ ನೆನ್ನ ಕೈಟ್ ಉಂಡತ್ತೆ ಒಂದು ಕ್ರೀಮ್ ಕಲರ್ದ ಒಂಥರ ಲೈಟ್ ಪರ್ಪಲ್ ಬಾರ್ಡ್ರ್ ಲೈಟ್ ಪರ್ಪಲ್ ಬ್ಲೌಸ್ ಪೂರ ಬೈದನು ಸಾಫ್ಟ್ ಸಾರಿ ಶೋಕುಂಡು ಎಂಕ್ ಇಷ್ಟ ಈ ಕಲರ್ ಎಂದ ಸಾರಿ ಇಲ್ಲ ಇತ್ತಜಿ ಅಂಚದು ಯಾ ನಾವು ಸಾರಿ ತೆತ್ತೊಂಡೆ ಇತ್ತೆ ಫಸ್ಟ್ ಫ್ಲೋರ್ಗೆ ಬತ್ತ ಮುಲ್ಪ ಪೂರಲ್ಲೇ ಒಂದು ಪೂರ 1200 ಪೂರ ಒಂದು ಡೆಡ್ ಎತ್ತುಂಡು ಸಾರಿ ನೆಟ್ ಕಲರ್ಸ್ ಎಲ್ಲ ಮಸ್ತ್ ಆಪ್ಷನ್ ಉಂಡು ಮಸ್ತ್ ಡೆಡ್ ಕಲರ್ಸ್ ಉಂಡು ಮಸ್ತ್ ಕಲರ್ಸ್ ಉಂಡು ನೆಟ್ ಒಂದೊಂಜಿ ಸಾರಿ ಸೆಲೆಕ್ಟ್ ಮಂತ ಯಕ್ಷಿತನ ಅಮ್ಮಗ ಅರೆಡೆ ಈ ಕಲರ್ದು ಇತ್ತುಂಡ್ಗೆ ಅಂಚಾರು ಅವು ಕಲರ್ ಹೆಂಗೆ ಬೊಚ್ಚಿ ಬಂಡೇರು ಎಂಗ್ಲಿಗೆ ಒಂದು ಇಷ್ಟ ಆದಿತ್ತು ಮಸ್ತ್ ಸಾಫ್ಟ್ ಆದ ಶೋಕ್ ಇತ್ತನು ಕಲರ್ ಒಂದು ಉಂಡಿಗೆ 2 ಕಲರ್ ಬಕ್ಕ ಇತ್ತಿನ ಕಲ್ಲರೇ ಕೂಡ ಅವರ ಕನಪುಂದಾಯ ಪಂದು ನೆನಬುಡಿಯ ನೆಕ್ಕ ಒಂದು ಬ್ಲೂ ಕಲರ್ ಬ್ಲೌಸ್ಲ ಬೈದುಂಡು ವೇರ್ ಮಂತ್ನಾಗ ಭಾರಿ ಶೋಕ್ ತೋಜುನು ಒಂದು ಕಲರ್ ನೆಕ್ಸ್ಟ್ ಒಂದೊಂಜಿ ತುಯ್ಯ ಒಂದುಲ 2 ಉಂಡು ಯಕ್ಷಿತನ ಮದಿಮೆದ ಸಾರಿ ಯಾರನ್ನ ಸೇಮ್ ಒಂದುವೇ ಕಲರ್ದ ಅಂಚಾರು ಬೊಚ್ಚಿ ಬಂಡೇರು ಯಕ್ಷಿತದ ತೊಂದು ಜಲ ಯಕ್ಷಿತನ ಅಮ್ಮ ಕೊಂಚ ಕನಲೆ ಬಂತೀನಿ ಪೋಪಡ್ಡ ಒಂಜಿ 19 ಬಂಡೇರು ಅಂಚಾರೆ ಕೊಂಚ ಬೇತೆ ಕಲರ್ದ ಸಾರಿ ತೆತ್ತೊಂಡ ಇತ್ತು ಅಲ್ತಿರ್ದು ಬತ್ತ ತುಲೆ ಪಿರ ರಿಟರ್ನ್ ಬರೋದಿಲ್ಲ ರಿಟರ್ನ್ ಬನ್ನ ಕೊಂಚ ಬರ್ಸ ಬತ್ತನು ರೋಡು ತೋಜುಜಿ ಗಾಳಿ ಬರ್ಸ ಪಂಡ ಒಂತೆ ಗಾಳಿ ಬರ್ಸತ್ತು ಮಸ್ತ್ ಭಯಂಕರ ಬರ್ಸ ಬತ್ತನು ರೋಡೆ ತೋಜೊಂದಿಜ್ಜಿ ಪಿಕ್ಕರ್ನ ಗಟ್ಟ ತಲ್ಪ ರೋಡೆ ತೋಜೊಂದಿಜ್ಜಿ ಪೂರ ಲೈಟ್ ಪಾಡೊಂದು ಪೋಂದಿತ್ತೀರ 10 ಜೋರು ಬರ್ಸ
ಅವೇ ಸಂಜೀವ ಶೆಟ್ಟಿ ಡೆಡ್ ಆಫರ್ ಪಾಡ್ದಿರ ಅಲ್ಪ ಜಾಸ್ತಿ ಎಂಕ್ ಮಸ್ತ್ ಕ್ರೌಡ್ ಇತ್ತು ನಂಚದ ವೀಡಿಯೋಸ್ ಮಾತ್ರ ಜಾಸ್ತಿ ಮನ್ಪರಾಯ್ಜಿ ಏದಕ್ಲ ಓಡಿತ್ತನ ಸಾರಿ ಅತ್ತನ ಡ್ರೆಸ್ ಕುರ್ತಾ ಜೋಕ್ಲಿನ ಡ್ರೆಸ್ ನೈಟ್ ಇನ್ನೆಲ್ಲ ಶಾಪಿಂಗ್ ಮನ್ಪರಿತ್ತನ ನಿಕುಲು ಪೋಲಿ ಇಲ್ಲಡೆ ಬತ್ತು ಮುಟ್ಟಿಯ ಫಸ್ಟ್ ಚಾದಿಯೆ ಬರ್ಸಕ್ ಬೆಚ್ಚ ಬೆಚ್ಚ ಚಾ ರೆಡ್ ಬಿಸ್ಕಿಟ್ಲ ತಿಂದೆ ಯಾನೊಂದು ಸಾರಿ ತೊನ್ನಿ ನೆತ್ತ ರಿಯಲ್ ಪ್ರೈಸ್ ತುಲೆ ಪಂಡ ಒಂದು ನೆತ್ತ ರಿಯಲ್ ಪ್ರೈಸ್ ಬೇತೆ ನೆತ್ತ ಡಿಸ್ಕೌಂಟ್ ಸೇಲ್ ಆದ 599 ಸೇಲ್ ಆವೊಂದುಂಡು ತುಲೆ ಡಬಲ್ ಶೇಡ್ ಆಪುಂಡು ಕ್ರೀಮ್ ದೊಟ್ಟಿಗೆ ಗೋಲ್ಡ್ ಉಂಡು ಒಂದೊಂದು 2 ಸಾರಣ್ಣಲಿಪ್ಪು ಬಾಕಿ ಟೈಮ್ ಉಂಡು ನಿಂಗೆ ಮಸ್ತ್ ಇಷ್ಟ ಅಂಡ್ ಈ ಕಲರ್ ಇಜ್ಜಾಂಡ್ ನೆತ್ತ ನೋಡುದಿತ್ತನ ಈ ಕಲರ್ದ ಸಾರಿ ಇತ್ತೆ ತಿಕ್ಕಣ ತುಲೆ ನೆತ್ತ ಪಲ್ಲು ತೊಷ್ಪಾವೆ ತುಲೆ ಪಲ್ಲುಡ್ಲ ಅಂಚನೆ ಡಬಲ್ ಶೇಡ್ ಆಪುಂಡು ಪಲ್ಲು ಅಂಚನೆ ಒಂದು ಬ್ಲೌಸ್ ಪೀಸ್ ಬ್ಲೌಸ್ ಪೀಸ್ಲ ತುಲೆ ಶೋಕುಂಡು ಮಸ್ತ್ ಸಾಫ್ಟ್ ಸಾರಿ ಒಂದು ಮಸ್ತ್ ಸಾಫ್ಟ್ ಉಂಡು ದರಾಗ್ ಇದ್ದಿದೆ ನೆತ್ತ ಪ್ಲೇಟ್ಸ್ ಮಾತ ಶೋಕು ಕುಲ್ಲುಂಡು ಇಂಚ ಇತ್ತಿನ ಸಾರಿದ ಪ್ಲೇಟ್ಸ್ ಮಾತ ಶೋಕು ಕುಲ್ಲುಂಡು ಈ ಟೈಪು ಅಂಚ ಕುಡ್ಲಾಡ್ ಒಂದು 600ಗೆ ಬಾರಿ ಶೋಕದ ಸಾರಿ ಕಂತೆ ಎನ್ನ ಇಷ್ಟ ನನ್ನ ಫೇವ್ರೆಟ್ ಕಲರೇ ಕಂತೆ ಈ ಕಲರ್ ಎಂಡ ಇಜ್ಜಾಂಡ್ ಅಂಚ ಈ ಕಲರ್ದೇ ತೊನ್ನಿ ನಾನು ಅಂಚ ನೆಕ್ಷಿತನ ಸಾರಿದ ಕ್ಲಿಪ್ಪಿಂಗ್ ಉಟ್ಕೊಡೆಂಡ ನಾನು ಪಾಡುವೆ ಅಂಕ್ಲೆ ತೊಷ್ಪವೆ ಅಲ್ಲ ಒಂಥರ ಗ್ರೀನ್ ಅವು ಐಕ್ ಗ್ರೀನ್ಗೆ ಪರ್ಪಲ್ ಬಾರ್ಡರ್ಲ ಪರ್ಪಲ್ ಬ್ಲೌಸ್ಲ ಬೈದಂಡು ಒಂದು ಯಕ್ಷಿತದೆ ತೊನ್ನೆ ಸಾರಿ ಒಂಥರ ಮೆಹಂದಿ ಕಲರ್ಗೆ ಡಾರ್ಕ್ ಪರ್ಪಲ್ ಬ್ಲೌಸ್ ಪಲ್ಲು ಬಾರ್ಡರ್ ಬೈದನು ಒಂದುಲ ಬೇರ್ ಮಂತ್ ನಂಗೆ ಶೋಕು ತೋಜುಂಡು